ಹಾಯ್, ಯಾನ್ ಇನಿ ಕಾಂಡೆನೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ದಾದೆಗ್ ಪಂಡ ಇನಿ ಕಾಂಡೆ ಕೈಪು ಪೂರ ಆಂಡೆನ್ನ ಕೈಪೆನ್ ಬಸಲೆ ಕೈಪು ಮಲ್ದಿತ್ತೆ. ಮರಿಯಲಗ್ ಬಸಲೆ ಕೈಪು ಆತೊಂಜಿ ಟೇಸ್ಟ್ ಇಪ್ಪುಜಿ, ಪಂಡ ಒಂತೆ ಚಪ್ಪೆ ಚಪ್ಪೆ ಇಪ್ಪುಂಡು, ಒಂಥರ ಆತ್ ರುಚಿ ಇಪ್ಪುಜಿ ಮರಿಯಲದ ಬಸಲೆ ಬರ್ಸ ನೀರು ಬೂರ್ದು. ಐಕೊಂಜಿ ಚಟ್ನಿ ಮಲ್ಪುಗ ಪಂದ್, ಮಸ್ತ್ ತಿಮರೆ ಉಂಡು ಬೈಲುಡು, ಅಂಚದ್ ಚಟ್ನಿ ಮಲ್ಪುಗ ಪಂದುಲ್ಲೆ. ಎನ್ನ ಚಾನಲ್ ನಿಗುಲು ಬೊಕ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ಇತ್ತೆ ಬೈಲಿಗೆ ಯಾನ್ ತಿಮರೆ ಪರಪರೆ ಪೋವೊಂದುಲ್ಲೆ. ಸೊ ಗೈಸ್, ಯಾನ್ ಇತ್ತೆ ತಿಮರೆ ಉಂಡು ಬೈಲ್ಡ್ ಮಸ್ತ್ ಮಲ್ಲ ಮಲ್ಲ ಇರೆ ಆತುಂಡು, ಮರಾಣಿ ತೂದ್ ಪೋಯ್ತೆ. ಅಂಚ ಅವೇನು ಕೊಯ್ಯೊಂದು ಬರ್ಸಾಕ್ ಪೋವೊಂದುಲ್ಲೆ ತಿಮರೆದ ಚಟ್ನಿ ಮಲ್ಪುಗಂದು. ಇತ್ತೆ ನನ ಆಟಿ ತಿಂಗೊಳು, ಆಟಿ ತಿಂಗೊಳ್ಡು ತೊಪ್ಪು ಕೈಪು ಬೊಕ್ಕ ನಮ್ಮನ ಹಳ್ಳಿಡ್ ಪೂರ ಮಸ್ತ್ ತೇವು ಕಪ್ಪೆ ಅವು ಪೂರ ಕೈಪು ಮಲ್ಪುನು ಜಾಸ್ತಿ. ಅಂಚ ಇತ್ತೆ ಯಾನ್ ತಿಮರೆ ಕೊಯ್ಯರೆ ಪೋವೊಂದುಲ್ಲೆ. ಏತ್ ಕ್ಲೀನ್ ನೀರು ತುಲೆ, ರಡ್ಡ್ ದಿನೊಡ್ದಿಂಚಿ ಬರ್ಸ ಮಸ್ತ್ ಕಮ್ಮಿ ಉಂಡು, ಅಂಚ ಕೆಸರು ನೀರು ಬರೊಂದಿಜ್ಜಿ, ತೋಡು ಕ್ಲೀನ್ ಉಂಡು. ನವಿಲ್ದ ಸೌಂಡ್ ಕೇಂಡೆ ಮುರೇಡುನ ಮಸ್ತ್ ಉಲ್ಲ ನೆಟೆ ನವಿಲ್ ಪೂರ. ಅಂಚ ಅದು ಎದಲ ಯಾನ್ ವಾಯ್ಸ್ ಓವರ್ ಕೊರ್ನಲ ಅಂಚೆನೆಲ್ಲ ಓಲಲ್ಲಿ ತೋಜುಂಡು ನವಿಲ್, ಇದಾಗಲ ಅಂಚನೆ ಮಸ್ತ್ ಮುರೇಡೊಂದಿಪ್ಪು. ತುಲೆ ತಿಮರೆ ಐತೆ ಉಂದು ಮಸ್ತ್ ಉಂಡು ತಿಮರೆ ಮಾತ್ರ, ಮುಳ್ಳುಲ ಉಂಡು. ಮೂಲ್ತುಲೆ ಎಂಚ ಕೊಡ್ಡಿದುಂಡು ತಿಮರೆ ಅಂದ್. ಉಂದೆನೆ ಪರ್ಪರೆ ಅಂದ್ ಪೋಯ್ತೀನಿ ಯಾನ್ ಪರ್ಪು ಅಂತೆ. ಉಂದು ಪೂರ ಎಣ್ಣೆ ಬೆಚ್ಚಲ್ ಪೂರ ಬಾರಿ ಲಾಯ್ಕ್, ಲಾಯ್ಕ್ ಪಂಡ ಬೇರ್ ಸಮೇತ ಉಂಡು. ತಿಮರೆದ ಕಂಡೆ ಉಂಡು ತುಲೆ, ಅವು ಬಾರಿ ಎಡ್ಡೆಗೆ ಮೆದುಳು ಶಕ್ತಿ ಹೆಚ್ಚು ಮಲ್ಪುಂಡುಗೆ ಉಂದು ಪೂರ ತಿಂಡ. ದುಂಬುದಗುಲು ಐಕೆ ಗೊತ್ ಒಂಥರ ಜಾಸ್ತಿ ಕಲ್ದು ಜರ ಅಂಡಲ ಅಗುಲು ಪಂತಿನ ಪೂರ ಮರ್ದ್ ನಮಕ್ ಇತ್ತೆ ಮಲ್ತಂದಾಂಡ ಎಡ್ಡೆನೆ ಜೀವೊಗು. ಪರ್ಪು ಯಾನ್ ಮಸ್ತ್ ಬೇರ್ ಸಮೇತ ತುಲೆ ಈತ್ ತಿಮರೆ ಪರ್ತೆ ತುಲೆ ಮಸ್ತ್ ಉಂಡು. ಒಂದು ಕಡ್ಡಿ ಕಡ್ಡಿ ಪೂರ ಏನೇ ಗೊತ್ತು, ನರೆಗಲದ ಒಂದು ನುಂಗು ಪೋತಿನ ಪೂರ ಇತ್ತೆ ಅಂಚ ಆತಿನಿ, ಕಡ್ಡಿ ಕಡ್ಡಿದ ಲೆಕ್ಕ ಕುಂಬ ಒಂಬೈದುಂಡು. ಮಸ್ತ್ ತಿಮರೆ ಉಂಡು ತುಲೆ. ಸುತ್ತ ಒಂಜಿ ಮೋಡ ತುಲೆ ಎಂಚ ಆತುಂಡು, ಕುಡಿ ಈ ಕಡೆ ಮೋಡ ಜಿಂಜಿದುಂಡು. ಇತ್ತೆ ಬರ್ಸ ಬರ್ರೆಗ್ಲೇ ಅವು ಕತ್ತಲೆ ಆತುಂಡು. ಮಾಮಿಲ ಬೈದೆರ್ ಎನ್ನೊಟ್ಟುಗು, ನಾಯಿಲ ಉಂಡು. ಯಾನ್ ಬತ್ತಿನ ದೂರ ಪೋಪಿನಿ ಇಂದು ಕೇಂದ್ ಆರ್ಲ ಬತ್ತೆರ್. ಇತ್ತೆ ತಿಮರೆ ಲುಂಬುಗ ನಮ್ಮ ನೀರುಡು ಲಾಯ್ಕ್ ಕ್ಲೀನ್ ನೀರು ಅದೇ ಲಾಯ್ಕ್ ಮಣ್ಣು ಪೂರ ಲಾಯ್ಕ್ ಪೋಪುಂಡು. ಲುಂಬುದ್ ಪಸೊಂದು ಪೋಪೆನ್ ಇಲ್ಲ ಪೋನಗ. ಇತ್ತೆ ಎಂಕ್ ಪೊಸ ಕಂಟೆಂಟ್ ದಾಲ ಇಜ್ಜಿ, ದಾಯೆ ಪಂಡ ಮರಿಯಲಗ್ ಏನು ಉಂಡು ಬೊಕ ಯಾನ್ ಒಡೆಲ ಪೋಪುಜಿ ಪಿದಯಿ, ಅಂಚ ಅದು ಉಂದೆನೆ ಪೂರ ತೋಜಾವೊಡಾಪುಂಡು. ಪೋಯಿ ಇಲ್ಲಗ್ ಪಿರ ಪೋದು ಚಟ್ನಿ ಕಡೆಗ ನಮ ತಿಮರೆದ ಚಟ್ನಿ ಮಲ್ಪುಗ. ಬರ್ಸದುಲೆ ಒಂಜಿ ಎಂಚ ಬತ್ತನೆ, ಯಾನ್ ತಿಮರೆ ಕೊಯ್ಯೊಂದು ಬತ್ತಿನೇ ತಟ್ಟು ಪಟಕ್ಕ ಬರ್ಸ ಚಾಲು ಆಂಡ್, ಗಾಳಿ ಬರ್ಸ ಬಾರಿ ಜೋರು ಬರೊಂದುಂಡು. ಕಲೆ ನೆಟೆ ಗೊತ್ತಾಪುಂಡು ಬರ್ಸ ಏತ್ ಜೋರು ಬರೊಂದುಂಡು. ಯಾನ್ ಉಲಾಯಿಡೆ ಕುದೊಂದು ವೀಡಿಯೋ ಮಲ್ತೊಂದುಲ್ಲೆ. ಜೋರು ಬರೊಂದುಂಡು. ಏತ್ ಜೋರು ಗಾಳಿಲ ಉಂಡು. ಅಂದಾರ ಆವೊಂದುಂಡು. ಆತ್ ಗಾಳಿ ದೊಟ್ಟು ಬರ್ಸ ಬರೊಂದುಂಡು. ರಡ್ಡ್ ದಿನೊಡು ಬರ್ಸ ಇತ್ತಿಜಿ, ಆಂಡ ಇನಿತ ಬರ್ಸ ಒಂಚೂರು ಬರ್ಪಿಲಕ ತೋಜುಂಡು. ಚಟ್ನಿಗ್ ರುಚಿಕ್ ಬೋಡಾಯಿನಾತ್ ಉಪ್ಪು, ಕಾಯಿ ಮುಂಚಿ ಬೊಕ ಪುಳಿ ಕಂಬಡೆ ಪಾಡ್ದೆ. ಮಸ್ತ್ ಲಾಯ್ಕ್ ರುಚಿ ಆತುಂಡು. ಅಂಚನೆ ಕೊತ್ತಂಬರಿ, ಜೀರಿಗೆ ಬೊಕ್ಕ ತಾರಾಯಿ ಪಾಡ್ದ್ ಉಂದು ತಿಮರೆಲ ಉಂಡು, ಮಸ್ತ್ ಉಂಡು ತಿಮರೆಲ ಒಟ್ಟುಗು ಗ್ರೈಂಡ್ ಮಲ್ಪುವೆನ್. ಇತ್ತೆ ಮಿಕ್ಸಿ ಜಾರ್ ಪಾಡ್ದೆ, ಚೂರು ಬೆಲ್ಲ ಪಾಡುವೆ. ಬೆಲ್ಲ ಮಸ್ತ್ ಪಾಡ್ರೆ ತೀಪೆ ಆರಲ್ಲಿ ಜಾಸ್ತಿ, ಪುಳಿಕ್ ಒಂಚೂರು ಲೆವೆಲ್ ಆಪಿನಾತೆ ಪಾಡ್ದ್ ಇತ್ತೆ ಗ್ರೈಂಡ್ ಮಲ್ತ್ ಗೆತೊನ್ವೆ. ತಿಮರೆ ಚಟ್ನಿ ಇಂಚ ಆತುಂಡು, ಗ್ರೀನ್ ಗ್ರೀನ್ ಆದ್, ಪಚ್ಚೆ ಪಚ್ಚೆ, ಬಾರಿ ಶೋಕ್ ಆತುಂಡು. ಉಂದು ವಿಡಿಯೋ ನಿಕಲೆ ಇಷ್ಟ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. Okay, bye.